ಹಾಯ್ ಹಲೋ ನಮಸ್ತೆ ಮಾತಾಡಲ್ಲ ಎಂಚಲರು ವಿಷಯದಾದ ಪಂಡ ಯಾನು ಎತ್ತೋ ದಿನಡ್ದುಕ್ಕ ಇತ್ತೆ ಇನಿ ಕೊಡೆ ಆಯ್ತು ಮಸ್ತ್ ದಿನಡ್ದುಕ್ಕ ಒಂಜಿ ಪ್ಲ್ಯಾನ್ ಇತ್ತೆ ಒಂಜಿ ಮೊಬೈಲ್ ಅಪ್ಡೇಟ್ ಮಾಡ್ಕೊಡು ಒಂಜಿ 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 ಇಶ್ಯೂ ಬರೋಂದಿತ್ತು ನಾ ಈ ಮೊಬೈಲ್ ಇತ್ತೆ ನಿಗ ತೂಂದು ಪುನಂಚಿನ ರೆಕಾರ್ಡ್ ಆಯ್ನ ಮೊಬೈಲ್ ನೆಟ್ ವೈಡ್ ಆ್ಯಂಗಲ್ಡ್ ಮಾತ್ರ ಆಪುನ 1x ಆಪುಜಿ ನಿಗಲೆ ಟ್ರೈ ತೂಪ ಎಂಚಾಂದೆ ತೂಲ ಇತ್ತೆ 1x ಆಪುಜಿ 1x ಮಾಡ್ಪುನಾಗ 3x 1x ಬ್ಲರ್ ವೈಡ್ ಆ್ಯಂಗಲ್ಡ್ ಮಾತ್ರ ರೆಕಾರ್ಡ್ ಆಪುನ 0.5x ರೆಕಾರ್ಡ್ ಆವೊಂದುಂಡು ಸೊ ಒಂದೇ ಕಾರಣಕ್ಕೆ ಇಂಕ್ ಕೆಲವೊಂಜೊಂಜಿ ಪೋರ್ಟ್ರೈಟ್ ವೀಡಿಯೋ ಅಥವಾ ಕೆಲವೊಂಜಿ ಡೀಟೇಲ್ ದೆಪ್ಪೊಡು ನಾನು ಬಾರಿ ಬಂಗ ಆವೊಂದಿತ್ತಂದು ಅಲ್ಲ ಕಷ್ಟ ಬತ್ತು ಒಂಜಿ ಎಲೆಲ್ಮ 10-12 ಬ್ಲಾಗ್ ಮಾಲ್ದುಪ್ಪೊಡು ಈ ಮೊಬೈಲ್ಡೆ ಕೆಲವು ಕೆಮಾರ್ಡ್ ಮಾಲ್ತೆ ಸೊ ಅಂಚ ಪೂರ ಒಂಜಿ ಕೆಲವು ರೀಸನ್ ಇತ್ತರು ಕಾರಣದಾದ ಪಂಡ ಅವು ಎನ್ನ ಮೊಬೈಲ್ ಹೊರ 2 ಸಲ 3 ಸಲ ಬೂರ್ದು ಎಡ್ಡೆ ಹೆವಿ ಅಥವಾ ಇನ್ನು ಕ್ಯಾಮರಾದ ಇಂಚಿನ ಸ್ಟಬಿಲಿಟಿಗೆ ಐಗೆ ಪೆಟ್ಟಾದದ್ದು ಅದನ್ನು ಇಶ್ಯೂ ಆಂಡು ಸೊ ಅದಾಯ್ತು ಗೈಸ್ ಎನ್ನ ಇತ್ತೆ ಈ ನಿಗ್ಲು ತೊಗೊಂಡು ಪುನಃ ಈ ಮೊಬೈಲ್ ಸ್ಯಾಮ್ಸಂಗ್ S20 FE ಒಂಜಿ 4 ಇಯರ್ 5 ಇಯರ್ ಬ್ಯಾಕ್ ತೆತ್ತನ ಮೊಬೈಲ್ ಒಂದು S20 FE ಅಂತ ಸ್ಯಾಮ್ಸಂಗ್ ತಗಲ ಸೊ ಮಸ್ತ್ ಎಡ್ಡೆ ಎಂಕ್ ಹೆಲ್ಪ್ ಮಾಡ್ತೀನಿ ಈ ಕ್ಯಾಮರಾ ಬಂದ ಈ ಮೊಬೈಲ್ ಮಸ್ತ್ ಮಾತಾಗಲ ಯೂಸ್ಗೆ ಎಡ್ಡೆ ಬೆಸ್ಟ್ ಫೋನ್ ಮಾತ್ರ ಐಡ್ದಕ್ಕೆ ಮಸ್ತ್ ಬರ್ತಾನೆ S21 S22 S23 S24 S25 ಪೂರ ಬರ್ತಾನೆ ಅವು ಪೂರ ಇತ್ತು ಸ್ಟಾಪ್ ಆಗ್ತದೆ FE ಎಡಿಷನ್ ಪೂರ ಕೆಲವು ಇತ್ತು S25 FE ಸಮಥಿಂಗ್ ಉಂಡು ಅಂಚೆ ಏನು S25 FE ದೆಪ್ಪುಕಾಂದೊಂಜಿ ಪ್ಲ್ಯಾನ್ ಮಾಡ್ಕೊಂಡಾಗ ಇತ್ತೊಂಜಿ ರಿವ್ಯೂ ಒಂಜಿ ಆತೊಂಜಿ ಇಂದು ಜನ ಕೆಲವೊಂಜಿ ಈಟಿಂಗ್ ಇಶ್ಯೂ ಅವು ಪೂರ ಮಸ್ತ್ ಆಂಡ್ ತುಕ ಒಂದೊಂಜಿ ಸ್ಯಾಮ್ಸಂಗ್ ಎಂತು ಉಂಡಾತೊಂಜಿ ಯೂಸ್ ಮಾಡ್ತೇನು ಐಕ್ ದುಂಬು M30s ಐದಕ್ಕ ಸ್ಯಾಮ್ಸಂಗ್ ಡ್ಯೂಸು ಸ್ಯಾಮ್ಸಂಗ್ ಫಸ್ಟ್ ಹಿಂಗೆ ಸ್ಯಾಮ್ಸಂಗ್ ಇದಕ್ಕೆ S20 FE ಎತ್ತೇನು ಮಸ್ತಿನ ಸಜೆಷನ್ ಮಸ್ತನಕ್ಕೆ ದೆಪ್ಪದು ಕೊಡ್ತೆ S21 S22 ಪೂರ ಮಸ್ತನಿಗೆ ಎನ್ನ ಒಂಜಿ ನೆಟ್ ದೆತ್ತನಗ್ಲುಲ್ಲೇರು ಅಂಚೆ ಏನು ಈ ಸಲ ಒಂಚೂರು ಅಪ್ಡೇಟ್ ಮಲ್ಪುಗ ಬಂದು ಒಂಚೂರು ತೀರ್ಮಾನ ಬತ್ತೆ ಒಂಚೂರು ಪ್ರೊಫೆಷನಲ್ ಆದ ಅಪ್ಡೇಟ್ ಮಾಡ್ಬೋದು ಕೆಲವೊಂಜಿ ಫೋನ್ದು ಅನುಭವ ಬಂದು ಒಂಜಿ ಪಂಡ ನಮಗೆ ಒಂಜಿ ಆ್ಯಂಡ್ರಾಯ್ಡ್ ಇತ್ತು ಒಂಚೂರು ಬೇತೆಗ್ಲ ಆ್ಯಪಲ್ ತಗ್ಲಿಕ್ಕೆ ಪೋಯಿ ಬಂದು iPhone 16 ಇದೆ ಗೈಸ್ 16 ಪಂಡ್ರ ಸಾಧ್ಯ ಐಫೋನಿಗೂ ಒಂದು 15 ದೆಪ್ಪುಗಾಂಡು ಬುಕ್ಕಾಂಡು 16 8 ಚಿಪ್ ಸೆಟ್ ಬರ್ತದೆ ತಗ್ಲ ಒಂಜಿ iOS ತಗ್ಲ ಅಪ್ಡೇಟ್ ಬರ್ತದೆ ಒಂದು ಸೊ ಐನು ದೆಪ್ಪುಗ ಒಂದೊಂಜಿ ಪ್ಲ್ಯಾನ್ ಆಂಡ್ ಅಂಚೆ iPhone 16 ಎನ್ನ ಕೈಟ್ ಇತ್ತೆ ಉಂಡು ನಿಗ್ಲಿತ್ತೆ ತೂಂದು ಪುನಃ ಸ್ಯಾಮ್ಸಂಗ್ S20 ವೈಡ್ ಇಟ್ಟಿದೆ ತೊಂದ್ಲ ಏನು ಪನ್ಲೆಕ್ಕ ಕ್ಯಾಮರಾ ಫಾಲ್ಟ್ ಇತ್ತೇನೆ ಎಂಕ್ ಬಂಡ ಮೊಬೈಲ್ ಮಸ್ಟ್ ಆದ ಪುಣ ಎಂಕ್ ದೆತ್ತೋಲಿ ನಾರ್ಮಲಿ ಎಲ್ಲಿ ಮೊಬೈಲ್ ಪೂರ ನೆಂತೊನ್ನಾಗ ಪನ್ನಾಗ ಮಾತ್ರ ಕಮ್ಮಿ ಇದ್ದದ ಅಂಡ ಎಂಕ್ ಅಂಚ ಜನ ನಿಗ್ಲೆಗಳ ಗೊತ್ತುಪ್ಪು ಕೆಲವೊಂಜೊಂಜಿ ಪ್ರಮೋಷನ್ ಶೂಟ್ ಪಾಡನುಪ್ಪೆ ವೀಡಿಯೋ ಪಾಡನುಪ್ಪೆ ಕೆಲವೊಂಜೊಂಜಿ ಡೀಟೇಲ್ ಆ್ಯಡ್ ನೆತ್ತ BTS ಐತನೆತ್ತ ಮಸ್ತ್ ರೀಲ್ಸ್ ಪೂರ ಜಾಸ್ತಿ ಪಾಡನುಪ್ಪೆ ಅಂಚೆ ಅರ್ಧ ಎಂಕ್ ಚೂರು ಮೊಬೈಲ್ ಅಪ್ಡೇಟ್ ಆದಿತ್ತಿನ ಕ್ಯಾಮರಾ ಐತೆ ಮೊಬೈಲ್ದ ಕ್ಯಾಮರಾ ಎಡ್ಡೆ ಆದಿತ್ತಿನ ಬೆಸ್ಟ್ ಬಂತು ಫಸ್ಟ್ ಸ್ಟಾರ್ಟಿಂಗ್ ಒಂಚೂರು ಪ್ರೋ ಐಕನೆಕ್ ಪೋವಂತ ಒಂಚೂರು ಬೇಸಿಕ್ ಆತೆ ಬರ್ಕಂದು 16ಗೆ ಬತ್ತೆ ಸೊ ಈ 16 ಮೊಬೈಲ್ದ ಡೀಟೇಲ್ ಪೂರ ತೂಪುನಾಂಡ ಎಡ್ಡೆಂಡು A to Z ಎಡ್ಡೆ ನಂಗೆ ದಾದನ ಒಂಜಿ ಪ್ರೀಮಿಯಂ ಫೀಲ್ ಆವೊಂದು ಗೈಸ್ ಪಂಡ ಒಂಜಿ ಪತ್ತನಗ ಲಂಚನೆ ಒಂಜಿ ಮಸ್ತ್ ಮಲ್ಲ ಮಸ್ತ್ ಎಲ್ಲೆಲ್ಲ ಒಂಚೂರು ವೆಯ್ಟ್ ಲತ್ತು ಲೈಟ್ ಲತ್ತು ಅಂಚ ಒಂಜಿ ಸ್ಟ್ಯಾಂಡರ್ಡ್ ಫೀಲಿಂಗ್ ಐತ ಸೈಡ್ ಒಂದು ಪೂರ ಡಿಸ್ಪ್ಲೇ ಬ್ರೈಟ್ನೆಸ್ ಐತ ಕ್ಲಾರಿಟಿ ಫಾಂಟ್ ಒಂಥರ ಡಿಫರೆಂಟೇ ಒಂಚೂರು ಆ್ಯಂಡ್ರಾಯ್ಡ್ ಹಿಡಿದು ಒಂಚೂರು ಚೇಂಜಸ್ ಫೀಲ್ ಬರ್ಕೊಂಡು ಅಂಡ್ ಎಂಕ್ ಅಂಚೆ ಬಂದು ಆ್ಯಂಡ್ರಾಯ್ಡ್ನೇನು ದೂರ ರೇಜ್ ಆ್ಯಂಡ್ರಾಯ್ಡ್ ಎವ್ರಿಥಿಂಗ್ ಆ್ಯಂಡ್ರಾಯ್ಡ್ ಬಂಡ ಓವ್ಲು ಹಾಕೊಂಡು ಅಂಡ್ ಆ್ಯಪಲ್ಡ್ ಅಂಚೆ ಪೂರ ಓವ್ಲು ಹಾಪು ಜೈಟ್ ಕೆಲವೊಂದು ಪೇಡ್ ಉಂಡು ಅವು ಪೂರ ಉಂಡು ಅಂಡ ಬೇಸಿಕ್ ಆದ ಪೂರ ವಾಟ್ಸಪ್ ಅವು ಪೂರ ಹಾಪುಂಡು ನಮ್ಮ ಎಂಕ್ ಯಾನ್ ಮೇಜರ್ ಅದು ಮೈಂಡ್ ಎತ್ತೊನ್ನ ರೀಸನ್ ದಾದ ಪಂಡ ಕ್ಯಾಮರಾವೇ ಎಂಕ್ ವೈಡ್ ವ್ಲಾಗ್ ಮಾಡ್ಬೋದು ಮೈನ್ ಅದು ವ್ಲಾಗ್ ಮಾಡ್ದು ಪೇನು ವೈಡ್ ವ್ಲಾಗ್ ಮಾಡ್ಬೋದು ಅಥವಾ 1x ಶೂಟ್ ಮಾಡ್ಬೋಣ ಅಥವಾ ಪೋರ್ಟ್ರೈಟ್ ದಾಲ್ ದೆಪ್ಪಂಡ ವೀಡಿಯೋ ಆನ್ ಮಾಡೋಣ ಇಂಕ ಬೆಸ್ಟ್ ಡಬಲ್ ಕ್ಯಾಮರಾ ಬತ್ತುಂಡು ನೆಟ್ ಮಾತಲ್ಲ ಉಂಡು ಫೀಚರ್ ಅಂಚೆ ನೆನ್ನೆ ಯಾನು ಹರ್ಷ ಇಡ್ಬೋದು ಪುತ್ತೂರು ದರ್ಬೆ ಹರ್ಷ ಇಡ್ಬೋದು ಕೋಡೆ ಹೋದು ಪರ್ಚೇಸ್ ಮಾಡ್ತಂಡೆ ಸೊ ಇಂಕ ಮಸ್ತ್ ಹ್ಯಾಪಿ ಉಂಡು ಆ್ಯಂಡ್ ಶೇರ್ ಮಾಡ್ತಂಕ ಅಂತ ಈ ವಿಡಿಯೋ ಮಾಡ್ತೇನೆ ಇಗ್ಲಿಗೆ ಸೊ ಈ ಮೊಬೈಲ್ದ ವಿಷಯಕ್ಕೆ ಬರ್ಕ ಸೊ ಬ್ಲ್ಯಾಕ್ ಕಲರ್ ದೇತಂತೆ ಐಕಿತೆ ಕವರ್ ಪೂರ ಬರ್ತದೆ ಈ ಮೊಬೈಲ್ ತನಿಗ್ಲಿಗೆ ಮೊಬೈಲ್ ದಾಲ ಬರ್ಪುಜಿ ಚಾರ್ಜರ್ ಪೂರ ಎಕ್ಸ್ಟ್ರಾ ತೊಗೊಂಡಪ್ಪನ ಅಡಾಪ್ಟರ್ ಕೇಬಲ್ ಮಾತ್ರ ಬರ್ಪುನು ಅಡಾಪ್ಟರ್ ಎಕ್ಸ್ಟ್ರಾ ತೊಗೊಂಡು ಅಡಾಪ್ಟರ್ ಎಕ್ಸ್ಟ್ರಾ ಬುಕ್ ಐ ಕೆಲವು ಪೂರ ಮಸ್ತ್ ಉಂಡು ಒಂಜೊಂಜಿ ವೆರೈಟಿ ಐಟಮ್ ಪೂರ ನೆತ್ತು ಕಾಸ್ಟ್ಲಿ ಬರ್ಪುನು ಮೋಸ್ಟ್ಲಿ ಅತ್ತು ಕಾಸ್ಟ್ಲಿ iPhone 16 ಉಂಡು ಸೊ ತೂವಲಿ ನಿಗ್ಲಿಗೆ ನೆಕ್ ಪೂರ ಕವರ್ ಪೂರ ಕೋಡೆನೆ ಪಾಡ್ಪಾಯನು ಕೋಡೆ ಬೈಯಾಗ ಪಾಡು ಅಂತ ಮಸ್ತ್ ಬರ್ಸ ತೆಡ್ಲು ಪೂರ ಇತ್ತು ಸೊ ಅಂಚೈನಿ ಮಾರ್ನಿಂಗ್ ಪೂರ ದಾಲ ಬೇತಾಲಜಿ ಸಿಂಪಾರ್ದು ನೆಕ್ಕೆನ್ನ ತುಂಬಿತ್ತಿನ 5G ಸಿಂಪಾರ್ದು ಬೊಕ್ಕ ಕೆಲವೊಂಜೊಂಜಿ ಅಪ್ಲಿಕೇಶನ್ ಪೂರ ಇನ್ಸ್ಟಾಲ್ ಮಾಡ್ತದೆ ನಾನು ಹೆಂಚಿನ ಆ್ಯಪಲ್ ಐಡಿಯಾ ಪೂರ ಮಸ್ತ್ ಮಾಲ್ಪೇರಿತ್ತು ಮಾತ ಕಂಪ್ಲೀಟ್ ಆಂಡ್ ನೆತ್ತ ಪ್ರೊಸೀಜರ್ ಪೂರ ಕಂಪ್ಲೀಟ್ ಆಂಡ್ ಕಾಲ್ದ ವಾಯ್ಸ್ ಸ್ಪೀಕರ್ ಮಾತ ಚೆಕ್ ಮಾಡ್ದೆ ಬಟ್ ಕ್ಯಾಮರಾ ಚೆಕ್ ಮಾಡ್ತಜಿ ಕ್ಯಾಮರಾ ಚೆಕ್ ಮಾಡ್ತಾರೆ ಒಂಜಿ ಬೋರ್ಚಿ ನಿಗ್ಲೊಟ್ಟಿಗೆ ತೂಪಾಗ ಒಂದು ಕ್ಯಾಮರಾದ ಇಂಚ ರಿಸಲ್ಟ್ ತೂಪಾಗ ಒಂದು ಕ್ಯಾಮರಾ ಚೆಕ್ ಮಾಡ್ತಜಿ
ತೂಲಿ ಫೇಸ್ ಐ ಡಿ ಪೂರ ಉಂಡು ನೆಟ್ ಜಸ್ಟ್ ನಮ್ಮ ಫೇಸ್ ತೂಪನಂಡಿ ಏತ್ ಡಾರ್ಕ್ ಇತ್ತಲ್ಲ ಟ್ರಂಕ್ ಅಂತ ಓಪನ್ ಆಪಣ ಒಂಜಿ ಉಂದೊಂದು ಎಸ್ ಪೂರ ಡಿಸ್ಪ್ಲೇ ಕ್ವಾಲಿಟಿ ಐಫೋನ್ ಪಿರೌಡು ನನ್ನ ಒಂದು ದಾದ ಬಂಡ ನಾರ್ಮಲ್ ಕವರ್ ಅರ್ಜೆಂಟ್ ದೆತ್ತೊಂಡೆ ಗೋಡೆ ಒಂದು ಕುಡೊಂಜಿ ಮ್ಯಾಗ್ದ ಬರ್ಪುಂಡು ಒಂದು ಅಂಚಿನ ಚಾರ್ಜಿಂಗ್ ಕನೆಕ್ಟ್ ಐತೊಂದು ದೆತ್ತೊಂಡಿತ್ತೆ ಮತ್ತೆ ಓಕೆ ನೀಟ್ ಉಂಡು ಟ್ರಾನ್ಸ್ಪರೆಂಟ್ ಗ್ಲಾಸ್ ಅದು ಎಡ್ಡುಂಡು ಒಂದು ಪೂರ ಆಪ್ಷನ್ ಪೂರ ನೆಟ್ ಮಸ್ತ್ ಆ್ಯಪ್ ಒಂದು ಇಜ್ಜಿ ಸ್ಟ್ಯಾಂಡರ್ಡ್ ಉಂಡು ಮತ್ತು ಫುಲ್ ಸ್ಟ್ಯಾಂಡರ್ಡ್ ಸ್ಮೂತ್ನೆಸ್ ಹೆವಿ ಸ್ಮೂತ್ನೆಸ್ ನಮ್ಮ ಆ್ಯಂಡ್ರಾಯ್ಡ್ ಎತ್ತೋ 90% ಸ್ಮೂತ್ನೆಸ್ ಉಂಡು ರಿಫ್ರೆಶ್ ರೇಟ್ ಪೂರ ಉಂಡು ಎಡ್ಡೆ ತೊಂದರೆ ಇಜ್ಜಿ ಎಂಕ್ ಎಡ್ಡೆ ಆಪಂತುಲೆ ನಮ್ಮ ಕೈ ತೊಂಜೀತ್ ಪ್ರೋ ಪೂರ ಬಣ್ಣ ಒಂಚೂರು ಜಾಸ್ತಿ ಉದ್ದ ಡಿಸ್ಪ್ಲೇ ಪೂರ ಓಕೆ ಅಂದು ನಮಗೆ ಒಂದು ಸ್ಟ್ಯಾಂಡರ್ಡ್ ಸೈಜ್ ಉಂಟು ನಮ್ಮ ವೀಡಿಯೋ ಮಲ್ಪಂಡ ಪೂರ ನಮಗೆ ಜಸ್ಟ್ ವೀಡಿಯೋದ ಕ್ವಾಲಿಟಿ ಲೈಟ್ ಬೋರ್ಡ್ ಡಿಸ್ಪ್ಲೇ ಎಲ್ಲ ತೋಜು ನೆಟ್ ಸಾಧಾರಣ ಕವರ್ ಅಪ್ ಬ್ರೈಟ್ನೆಸ್ ಲೈ ಔಟ್ಡೋರ್ದ ಬ್ರೈಟ್ನೆಸ್ ಪೂರ ಎಡ್ಡೆ ಪಿಕಪ್ ಆಪುಂಡು ಸೊ ಕ್ಯಾಮರಾದ ಚೆಕ್ ಇತ್ತೇನೆ ಮಲ್ಪೆ ಫಸ್ಟ್ ಒಂಜಿ ಫೋಟೋ ದೇವೇರ್ನ ದೆತ್ತೋನು ಏನು ಪಂಡ ಸೀದಾ ಇನಿ ಆಫೀಸ್ಗೆ ಬರ್ತಿರೋದು ದೇವೇರ್ನ ಫೋಟೋ ನಮ್ಮ ಆಫೀಸ್ದ ದೇವೇರ್ನ ಫೋಟೋನೇ ದೆಪ್ಪೆ ಈಗಲೇ ತೋಲಿ ಎಸ್ ಕ್ಯಾಮರಾ ಓಪನ್ ಮಾಡ್ತೆ ಒಂದು ಇತ್ತೆ ಫೋಟೋ ತೈಟುಂಡು ಆಲ್ ರೈಟ್ ಇಟ್ ಮಸ್ತ್ ಆಪ್ಷನ್ ಉಂಟು ಗೈಸ್ ಪೋರ್ಟ್ರೈಟ್ ಒಂದು ಓಕೆ ತೂಲಿ ಡೀಟೇಲ್ ತೂಲಿ ಶೇ ಇಟ್ಟು ತೂನಾಗನೆ ಜುಮ್ಮಾಪುನು ಫಸ್ಟ್ ದೇವೇರ್ನ ಸ್ವಾಮಿ ದೇವರೇ ಯಬ್ಬಾ ತೋಲಿ ನೆತ್ತಾನೆ ಡೆಪ್ತ್ ತೂಲೆ ಡೆಪ್ತ್ ಯು ಡೀಟೇಲ್ ಒನ್ ಸೂಪರ್ ಫಸ್ಟ್ ಫೋಟೋನೇ ಫಸ್ಟ್ ಪಿಕ್ಚರೇ ದೇವೇರ್ನದೇ ಇದೆ ನೆಟ್ ಡೀಟೇಲ್ ತೂಲೆ ಗೈಸ್ ಪರ್ಫೆಕ್ಟ್ ಉಂಟು ಓಲ ಮಿಸ್ ಎಜ್ಜಿ ನಾನು ಫುಗ ಚೂರು ಝೂಮ್ ಆಲ್ತು ಓಕೆ ತೋಲಿ ಕ್ಲಿಯರ್ ಉಂಟು ಕ್ಲಿಯರ್ ಉಂಟು ನಿಗ್ಲೈತೆ ಒಂದು ವೈಡ್ ಇಟ್ಟು ಗೊತ್ತಾ ಒಂದು ಬಟ್ ಡೀಟೇಲ್ ಮಾತ್ರ ಪರ್ಫೆಕ್ಟ್ ನಿಗ್ಲಿಗೆ ನಾನು ಯೂಟ್ಯೂಬ್ ನೆಟ್ ಒರಿಜಿನಲ್ ಪಾಡುವೇನು ಪಿಕ್ಚರ್ ಹೆಂಚೆ ಬೈದನಂದು ಸೊ ಈತ ಆಯ್ತು ನಾವು ವೈಡ್ಗೆ ಬಂದಾಗ ಕ್ಲಾರಿಟಿ ಬರ್ಬಿಜಿ ಬುಕ್ ಒಂಜಿ ನೆಟ್ ದಾದವತ್ತು ನನ್ನ ಈ ಕ್ಯಾಮರಾಡು 60 ಫ್ರೇಮು ವೈಡ್ 60 ಫ್ರೇಮ್ ಆಪುಜಿ HD 4K 60 ಫ್ರೇಮ್ ವೈಡ್ ಆಪುಜಿ 30 ಫ್ರೇಮ್ ವೈಡ್ ಆವಂದಿತ್ತು ನನ್ನ ಸ್ಯಾಮ್ಸಂಗ್ S20 FE ಇತ್ತೇನು ನಿಗ್ಲು ದಾದ ತೋಂದುಲ್ಲಾರ ಈ ಕ್ಯಾಮರಾಡು ಸೊ ಐಕೋಸ್ಕರ ಯಾನೊಂಜಿ ಅಪ್ಡೇಟ್ ಮಾಲ್ಪುಗ ಒಂಜಿ ಚೇಂಜಸ್ ಮಾಲ್ಪುಗ ಬಂದೆ ಪಂಡ 60 ಫ್ರೇಮ್ ತೂಡು ಪಂಡ ಮೂಮೆಂಟ್ ಅವು ಪೂರ ಸ್ಮೂತ್ ತಿಕ್ಕೊಂಡು ಫ್ರೇಮ್ ಪರ್ ಸೆಕೆಂಡ್ ಅಂಚ ಇತ್ತೆ 16 ಪ್ರೋಡ್ ಪೂರ ನನ್ನ ಫ್ರೆಂಡ್ ಶಶಿಡ್ ಉಂಡು ಆರ್ಡ 120 ಪೂರ ಎಡ್ಡೆ 120 ಸಮಥಿಂಗ್ 120 ಫ್ರೇಮ್ ರೇಟ್ ಅವು ಪೂರ ಭಯಂಕರ ಉಂಡು ಅವು 81 ಪೇರ್ ನಾತ್ ವೆಯ್ಟ್ ಉಂಡು ಅವಲೋಡು ಅಂಚ ಸರಿ ಯಾನ್ ನಿಗ್ಲೆ ನೆಕ್ಸ್ಟ್ ಐಫೋನ್ ಇತ್ತೆ ಇದು ಇತ್ನ ಬಟ್ ನಿಗ್ಲೆ S20 ತಿಯರು ವೈಡ್ ಐಫೋನ್ ವೈಡ್ 60 ಫ್ರೇಮ್ ಬೊಕ್ಕ 1x ಇಟ್ಲ ನಿಗ್ಲೆಗ್ ವೀಡಿಯೋ ತುಪ್ಪ ವ್ಲಾಗಿಂಗ್ ನೆಕ್ಸ್ಟ್ ವ್ಲಾಗಿಂಗ್ ಪೂರ ನಿಗ್ಲೆಗ್ ಏನ ಐಫೋನ್ ತೀರ್ತಿ ಗೈಸ್ ಐಫೋನ್ ನಾನು ನೆಕ್ಸ್ಟ್ ಪೂರ ಐಫೋನ್ ಟೇನು ವೀಡಿಯೋ ಮಾಲ್ಪೆ ಆಲ್ಮೋಸ್ಟ್ 90% ಬುಗ ಕ್ಯಾಮರಾಡು ಮಾಲ್ಪೆ ಓಕೆ ತುಕ ನೆಕ್ಸ್ಟ್ ನಿಗ್ಲ ಆಶೀರ್ವಾದ ಪೂರ ಈತು ಪೂರ ಆವೊಂದುಂಡು ನಾ ಯೂಟ್ಯೂಬ್ಗೋಸ್ಕರ ಅತ್ತೇನ ಪ್ರೊಫೆಷನಲ್ಗೋಸ್ಕರ ನಾನು ಅಪ್ಡೇಟ್ ಮಾಡ್ತೊಂದಲೆ ಬರೋದು ನೆಟ್ ಇತ್ತೆ ನೆಕ್ಸ್ಟ್ ವೀಡಿಯೋ ಮಾಲ್ಪೆ ತುಲೆ ಐನ್ ತುಲೆ ಓಕೆ ಬುಚ್ ಬೂಮ್ ಎಸ್ ಐಫೋನ್ 16 ಉಳ್ಳಾರ ನಿಗ್ಲಿ ಗೈಸ್ 16 ಯಾನ ವಿಡಿಯೋ ರೆಕಾರ್ಡ್ ಮಾಡ್ತೊಂದಲ್ಲೇ ಎಂಚ ಉಂಡು ರಿಸಲ್ಟ್ ನಿಗ್ಲು ಪಲ್ಲೆ ವಾಯ್ಸ್ ಲಂಚನೆ ಇನ್ಬಿಲ್ಟ್ ಐತನ ಮೈಕ್ ಬಂಡೆ ಎಕ್ಸ್ಟರ್ನಲ್ ಮೈಕ್ ಬಾರ್ದು ಜೈಕಾಂಡ್ ಎಕ್ಸ್ಟರ್ನಲ್ ಮೈಕ್ ಬಾರ್ದು ಪಾತ್ರ ಐತೆ ನೆಟ್ಲ ಎಕ್ಸ್ಟರ್ನಲ್ ಮೈಕ್ ಬಾರ್ದು ಪಾತ್ರಲಿ ಬಟ್ ನೆತ್ತ ನಾಯ್ಸ್ ಕ್ಯಾನ್ಸಲೇಷನ್ ಅವಡು ನೆತ್ತೊಂಜಿ ವಾಯ್ಸ್ ಡಿಟೆಕ್ಷನ್ ಅವಡು ಎಡ್ಡೆ ಉಂಡು ಸೊ ಅಂಚೆಗೋಸ್ಕರ ನೆಟ್ಲ ಇಂಚೆ ಡೈರೆಕ್ಟ್ ಅದೇ ಪಾತ್ರದಲ್ಲಿ ಎಂಚೆ ಕೇಳೋದೊಂದು ಬಲ್ಲೆ ಎಂಚೊಂದು ರಿಸಲ್ಟ್ ಒಂದು ಬಲ್ಲೆ ಎಂಕಂತೂ ಹ್ಯಾಪಿ ಆವೊಂದು ಪಂಡ ಐಫೋನ್ ಒಂಜಿ ಏನು ರೆಕಾರ್ಡ್ ಮಾಡ್ತೊಂದಿಲ್ಲ ಐಫೋನ್ ಏನು ಬಾತಿರೊಂದಿಲ್ಲ ಐಫೋನ್ ಏನಿತ್ತೆ ವಿಡಿಯೋ ಮಾಡ್ತೊಂದಿಲ್ಲ ನೆಕ್ಸ್ಟ್ ಬ್ಲಾಗ್ ಪೂರ ಐಫೋನ್ ಬರೋದೊಂದು ನೆಕ್ ತುಂಬಿ ಆಟ ಈ ಹಿಂದೆ ಇತ್ತನ ಗೈಸ್ ಹಿಂದೆ ಇತ್ತನ ಕಿಟ್ ನಾನು ಇಜ್ಜಿ ಮಿಸ್ಟರ್ ಕುಂಬ್ರಾ ಬ್ಲಾಗ್ಸ್ ಪೂರ ಪಾರ್ದು ಇಜ್ಜಿ ಕೆಲವೊಂದು ಶಾರ್ಟ್ ದೆಪ್ಪಲಿ ಒಳ್ಳೆ ಭರತನ ಮರಪೇರ ಅಪ್ಪಜಿ ಅನ್ಪೇರದ ಬೋಡಾಪುಂಡು ತುಂಬ ನಾನು ಅಂಚಿನಲ್ಲ ಬೋಡಾಪುಂಡು ನಮಗೆ ಆಂಡ್ರಾಯ್ಡ್ ಮಸ್ತ್ ಕೆಲವು ಏಟಿಂಗ್ ಐಕನಿಕ್ ಪೂರ ಆಂಡ್ರಾಯ್ಡ್ ಮಸ್ತ್ ಅಗತ್ಯ ಬೋರ್ಡು ಅಂಚ ಸೊ ಗೈಸ್ ನಿಗ್ಲೆಗ್ ಇಷ್ಟ ಅನ್ನಂದ ನೆಕ್ಸ್ಟ್ ವ್ಲಾಗ್ ಪೂರ ಏರಿಯಾಗೆ ಪೂರ ಇಷ್ಟ ಅವನೊಂದು ಆಗ್ಲು ಪೂರ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಸಪೋರ್ಟ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ನಿಮ್ಮ ಒರಿಜಿನಲ್ ನೆಟ್ ವೈಡ್ ಕೂಡ ಬರ್ಪ ಎಂಚ ರಿಸಲ್ಟ್ ತುಲ್ಲೆ HDR ಬ್ಯಾಕ್ಗ್ರೌಂಡ್ ಪೂರ ಕಟ್ ಮಾಡ್ಪುನ ಡೀಟೇಲ್ ತೋಲಿ ನನ್ನ ಆಫೀಸ್ ಮುಲ್ಪನೆ ಬಿದ ಹಿಡಿದೆ ತೋಲೆ ಏತ್ ಕ್ಲೀನ್ ಅದು ಏತ್ ಸ್ಮೂತ್ ಅದ ಹ್ಯಾಂಡ್ಲ ಒಂದೊಂದು ಆದಿತ್ತನ ಗೈಸ್ ಇನ್ನಿತ್ತ ಈ ಒಂಜಿ ನಿಗ್ಲೆಡ್ ಶೇರ್ ಮಾಡ್ತೊಂಕ ಪನ್ಪುನ ಒಂಜಿ ಐಫೋನ್ ದ
ವಿಡಿಯೋ ಮಾಲ್ತದ ನಿಕ್ಲೆ ನೆಕ್ಸ್ಟ್ ವಿಡಿಯೋ ಪೂರ ದಿಕ್ಕ ಐಫೋನ್ ತಾನೆ ವಿಡಿಯೋ ಇಪ್ಪುಂಡು. ಓಕೆ ನೆಕ್ಸ್ಟ್ ಬ್ಲಾಗ್ ದಿಕ್ಕ ಬಂದು ಈ ಬ್ಲಾಗ್ ಇಡೆ ಎಂಡ್ ಮಾಲ್ತದಲ್ಲೇ. ಟಾಟಾ ಬೈ ಬಾಯ್.